ಶೇಖರನ್ ಪಿಲಿ ಕೆಡ್ತಂಡು ದೇವದತ್ತ ಆ ಪಿಲಿನ ಪತ್ತನ ವ್ಯವಸ್ಥೆ ಮಲ್ಪಡು ಬಂದು ಊರ್ದಕ್ಲೆ ಪಣ್ಣು. ಸುದ್ದಿದ ವಿಶೇಷ ಕಾರ್ಯಕ್ರಮಕ್ಕೆ ಮಾತಿರೆಲ್ಲ ಮೋಕೆಡು ಇದ್ಕೊಂಡ್ವೆ ಯಾನ್ 𝐻𝐻 ಕನ್ನಡ ಸಿನಿಮಾದ ಜನಕಲು ಬೇಜಾರಾದ ಒಂಜಾತ್ ಈ ನಡುಟು ಸಿನಿಮಾ ತೂಪು ನೆಡ್ದು ಪಿರವಂತು ದುಪ್ಪುನ ಚಿತ್ತಿನ ಒತ್ತಡು ಕನ್ನಡದೊಂಜಿ ಸಿನಿಮಾ ಬಂದಾಗ ಇಡೀ ಭಾರತೀಯ ಚಿತ್ರರಂಗನೆ ಕನ್ನಡ ಸಿನಿಮಾದಂಚಿ ಕಣ್ಣರಳ್ತದ ತೂಪು ಲೆಕ್ಕ ಮಂತಿನಕಲ್ ನಮ್ಮ ತುಳುನಾಡ್ದಕಲ್ ಅವಳ ತುಳುನಾಡ್ದ ಲತ್ ಪ್ರಾಯದ ಜನನೇರು ಕನ್ನಡ ಸಿನಿಮಾ ರಂಗಡು ಮಲ್ಲ ಪುಗಾರ್ತಿನ ನಮ್ಮ ತುಳುನಾಡ್ದಕಲ್ ಮಂತೊಂದು ಪುನಂಚಿತ್ತಿನ ಒತ್ತಡು ತುಳು ಸಿನಿಮಾ ರಂಗಡಲ ಮಲ್ಲ ಕ್ರಾಂತಿನು ಮಲ್ಪೊಡು ತುಳು ಸಿನಿ ಪ್ರಿಯರಿಗೆ ಎಡ್ಡೆ ಸಿನಿಮಾನು ಕೊರಡು ಪನ್ಪುನ ನೆಟ್ಟಡು ನಮ್ಮ ತುಳುನಾಡ್ದಕಲ್ ಒಂಜಾತ್ ಪ್ರಯತ್ನ ಮಂತೊಂದುಲ್ಲೇರು ಐಟಲ ತುಳುನಾಡದ ಕಲೆ ಸಂಸ್ಕೃತಿ ನಂಬಿಕೆದ ಬೇರನ್ನು ಪತ್ತೊಂದು ಬತ್ತಿನ ಮಾತ ಸಿನಿಮಲ್ಲ ಸಾಲಾದ ಗೆಂದಿನ ಉದಾರ್ಮೇಲು ನಮಕ ತಿಕ್ಕೊಂದು ಪೋಪ ಅಂಚಿನ ಒಂಜಿ ಹೊಸ ಪಂಚೆಗೆ ಕೈ ಪಾಡ್ತಿ ನಾವು ಪಿಲಿ ಪಂಚ ಸಿನಿಮಾ ಪಿಲಿ ಪಂಚದ ಟೀಸರ್ ಅಂಚನೆ ಅವೊಂಜಿ ಲವ್ ಸಾಂಗ್ ಅಂಚನೆ ಪ್ರೀಮಿಯರ್ ಶೋಟ್ ಜನಕಲು ಕೊರ್ನಂಚಿನ ಮಲ್ಲ ಒಂಜಿ ಅಭಿಪ್ರಾಯ ತೂನಾಗ ಒಂಜಿ ಈ ಪಿಲಿ ಪಂಜ ಪಂಚನ ಸಿನಿಮಾ ಇನಿ ಕಾಲದನೆ ಅರ್ಥದಾತ ಗೆಂದು ಪನಲಿ ಈ ಸಿನಿಮಾದ ಬಗ್ಗೆ ಪಾತ್ರೆ ನಮ್ಮೊಟ್ಟಿಗೂ ಈ ಸಿನಿಮಾದ ನಿರ್ದೇಶಕರಾಯ ನಂಚಿತಿನ ಭರತ್ ಶೆಟ್ರುಲಿರು ಅಂಚನೆ ರಂಗ ಬೊಮ್ಮಿಡು ಮಲ್ಲ ಪುಗಾರ್ತೆಯನ್ನು ಪಡೆಯ ನಂಚಿತಿನ ರಂಗ ಕೇಸರಿ ತುಳು ಕನ್ನಡ ಸಿನಿಮಾಡ ಪುಗಾರ್ತೆಯನ್ನು ಪಡೆಯ ನಂಚಿತಿನ ನಮ್ಮ ಊರುದಾರಾಯ ನಂಚಿತಿನ ರಮೇಶ್ ರೈ ಕೊಕ್ಕವಳ್ಳಿ ನಮ್ಮೊಟ್ಟಿರು ಬಲೆ ಆಕಲಿನ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದ್ಕೊನಕ ಸರ್ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದ್ಕೊನವೆ ಪ್ರೀತಿದ ಸ್ವಾಗತ. ಪಿಲಿ ಪಂಜ ಪಂಚಿತಿನ ಪುದರ್ ಒಂಜಿ ಮಾತ್ರೆಡ್ಲ ಕುತೂಹಲನ ಪುಟ್ಟದ ಪಾಡ್ತಾರೆ ಅವಳ ಐತೆ ಕೊಡದ ಪ್ರೀಮಿಯರ್ ಶೋ ತೂಯಿನಕಲ್ ನಾ ಒಂಜಿ ಒಪಿನಿಯನ್ ತೂನಗ ಭಾರಿ ಒಂಜಿ ಹೊಸ ಒಂಜಿ ಆಸಕ್ತಿನ ನಮ್ಮ ತುಳುವೆರಡ ಬುಳೆಪಾದ ಈ ಸಿನಿಮಾ ಪಿಲಿ ಪಂಚದ ಬಗೆಟ್ ಅವಳ ಆ ಟೈಟಲ್ ದ ಬಗೆಟ್ ಪಾತಿರುಂದಾಟ ರಮೇಶ್ ಅಣ್ಣ ಒಂಜಿ ತುಳು ಸಿನಿಮಾ ರಂಗಡು ಬಾರಿ ವಿಭಿನ್ನ ಒಂಜಿ ಸಿನಿಮಾ ಆಕ್ಚುಲಿ ಪಿಲಿ ಪಂಜ ಪಂಪನ ಒಂಜಿ ಪಿಲಿತ ಕಾನ್ಸೆಪ್ಟ್ ಉಂಟು ಒಂದು ಅಲ್ಲಿನ ಜಾತ್ ಸಮಸ್ಯೆ ಆ ದಿನದಿ ಒಂದು ಒಂದಿನೊಂದು ಸ್ಕ್ರಿಪ್ಟ್ ಸಾಧಾರಣ ಮುಂಜಿ 4 ತಿಂಗಳು ಈ ಸ್ಕ್ರಿಪ್ಟ್ ಕುಲ್ದಿತ್ತ ಆಕ್ಚುಲಿ ಆ ಪಿಲಿತ ಸಬ್ಜೆಕ್ಟ್ ಉಂಟು ಅಂದ್ರೆ ಟೈಟ್ಲ್ ಕೊಡತ್ತೆ ಆ ಟೈಟ್ಲ್ಗೆ ಇಟ್ಲ ಬಾರಿ ಅಂಚಿಂಜಿ ಪಿಲಿ ಉಂಟು ಪಿಲಿಕ ಪೂರಕವೇ ನನಗೆ ಒಂಜಿ ಶಬ್ದ ಬೋಡ್ತದೆ ನಿರ್ದೇಶಕರು ನಿಜವಾದ ಕಥೆ ಪರಿಕಲ್ಪನೆ ಮಾಡ್ತಿದ್ರು ಭರತ್ ನಿರ್ದೇಶಕರು ಎಂಕೊಂದು ಜಾತಿ ಹಿರಿಯ ಸಾಹಿತಿ 𝐻𝐻 ಅರಡಲ ಟೈಟ್ಲ್ಗಿಂತ ಸುಮಾರು ಜನ ಒಂದು 𝐻𝐾 ನಾಯನಡು ಇಂಚಿನ ಬೇರೆ ಬೇರೆ ಜನದ ಟೈಟ್ಲ್ಗಿಂತ ಒಂದು ಜಾತಿ ಪಿಲಿ ಬೇರೆ ಬೇರೆ ಟೈಟ್ಲ್ ಮಸ್ತ್ ಜನ ಕೊರೋದಿತ್ತು ಬೇರೆ ಬೇರೆ ಟೈಟ್ಲ್ ನಾನು ಎಂಕ್ಲಿಗೆ ಆ ಟೈಟ್ಲ್ ಇಷ್ಟ ಆಯ್ತು ಎಂಕ್ಲಿಗೆ ಈ ಸಿನಿಮಾಗೂ ಆ ಟೈಟ್ಲ್ ಕ್ಯಾಚ್ ಆಯ್ತು ದಾದಾಪುರ ಒಂದಿನ ಬರದನೆ ಫೋನ್ ಅಂದಿರು ಅನ್ನೋ ಒಂದು ಇಂಚಿಂಚ ಟೈಟ್ಲ್ ಪಿಲಿ ಪಂಜ ಮೇಲೆ ಮಿಸಸ್ ದಿನ ಒಂಜಿ ಪುದರ್ ಸೂಚನೆ ಬಂದ ಟೆನ್ಷನ್ ಹೂಲ ಕುಲೊಂದಿತ್ತೇನೆ ಬೇಡ ಡಿಸ್ಕಸ್ ಬಂದದ್ದು ನಮ್ಮ ಪ್ರೊಡ್ಯೂಸರ್ ಪ್ರತಿ ಕನ್ನಡ ಎಲ್ಲ ಡಿಸ್ಕಸ್ ಹೂಲ ಕ್ಯಾಶ್ ಅವನಿಚ್ಚಿ ಕೆಲವು ಪಿಲಿತಿದ್ರು ಕೆಲವು ಟೈಟಲ್ ಕ್ಯಾಚ್ ಆದ ಪೋಡದೆ ಸಿನಿಮಾದ ತುಂಬು ನಮಕ್ ತೆರಿವುನವೇ ಟೈಟಲ್ ಅವು ಏಪ ಕ್ಯಾಚ್ ಆದೊಂಡ ಅರ್ಧ ಸಿನಿಮಾ ಗೆಂದಿನದೆ ದಯಪಂಡ ಅವೇ ನಮಕ್ ಕುತೂಹಲನ ಕೊರ್ಪುನ ಅಂಚಿನ ಆತು ಈತ್ ರಾಶಿ ಬುದರಿತೆ ಸುಮಾರು ರಾಶಿ ಬುದರ್ ಇಲ್ಲಿ ಒಂಜುಂಡು ಇಲ್ಲಿದ್ರು ಕೆಲವು ಬುದರ್ ಬತ್ತಿದೆ ಐತೆ ಎದುರಿಗೆ ಬಿರೋಡ್ ಬೆಜ ಬೆಜ ಬತ್ತದು ಅಂತ ಇಂಗ್ಲಿಷ್ ಉಂಟು ಐತೆ ಆತು ಹುಳುದು ಪುಣಗ ವೈಫ್ ಇಂದ ಬಾರಿ ಟೆನ್ಷನ್ ಇಂದ ಪಣ್ಣೋದಿದ್ದೆ ಎಂದು ಎಂಚೊಂಡು ತುಳ್ಳಿ ಎಂಕೆ ಅಂಜಿಂದ ಒಕ್ಕ ವಿಕಲವಾದ ಎಡ್ಡು ಅದ ದೈಗ ನಿಕುಲ್ ಪಾತೆರನ್ ಪೋನಾಗ ಯಾನು ಇಮ್ಯಾಜಿನ್ ಒಂಜೆ ಸಿನಿಮಾ ಮಲ್ಪುನನೆ ಮಲ್ಲ ಬರ್ನ ಆ ಸಿನಿಮಾ ಪೂರ ಮುಗಿದುಕೊಂಡು ಲಾಸ್ಟ್ ಗೆ ಕೊಂಚ ಟೈಟಲ್ ಗೆ ನಮ್ಮ ಏತ್ ಒದ್ದಾಡೋದು ರೀಚ್ ಅಪ್ನೆ ಪಕ್ಕ ರೀಚ್ ಅಪ್ನೆ ಟೈಟಲ್ ನಾನೇ ಅವ ಎಂಕಿತ ಪನ್ನಗ ಅಂದಾಜ ಒಂದುಂಡು ಪಂಡ ಒಂಜೆ ಸಿನಿಮಾದ ಪುದರ್ನ ನಮ್ಮ ಆರಾಮ್ಸೆ ಕೇನುವ
ನಮಕ್ ಅವು ಈಸಿ ಇಂದ ತೋಜುಂಡು ಅವಂದು ಓಕೆ ಅಂಚ ಫೀಲ್ ಆಪುಂಡು ಬಟ್ ಒಂಜಿ ಪುದರ್ ದಿವೋಡಾಂಡ ಐತ ಮಿತ್ತಿದ ಶ್ರಮ ಅವು ಪುದರ್ಲ ಆತ ಕ್ಯಾಚಿ ಅದು ಕೊಡು ಬಟ್ ಸಿನಿಮಾಗ ಆತೆ ಹೋಲಿಕೆ ಅದು ಕೊಡಾಂಡ ಪಿಲಿ ಉಂಡು ಪಂಜ ಸೇರಿಂಡು ಪಂದರಿಗೆ ಪಿಲಿ ಪಂಜ ಅವೇ ಸೇರೋಡಾಂಡ ಐಕ ಕಾರಣದಾನೆ ಕಾರಣ ಒಂಜಿ ಫಿಲ್ಮ್ ನಡಪುನ ಒಂಜಿ ಕತೆ ಕತೆನೇ ಪಿಲಿ ಪಂಜ ಪಿಲಿ ಪಂಜ ಕತೆ ಪಿಲಿ ಪಂಜ ನನ್ನ ಜಾಸ್ತಿ ಸಸ್ಪೆನ್ಸ್ ಮಸ್ತ್ ಒಂಜಿ ಅವೊಂಜಿ ಸಸ್ಪೆನ್ಸ್ ಗೋಸ್ಕರ ಪಂಜ ಪಂತುನ ಪಿಲಿ ಪಂಜ ಒಟ್ಟುಡೆ ಮಾತಲ್ಲ ಒಡೆ ಒಂದು ಕೋಪದ ಕತೆ ಅಂಚನೆ ಒಂಜಿ ಹಳ್ಳಿದ ಕತೆ ಪಿಲಿಯಿಂದ ಪನ್ನಗ ನಮಗ ಗೊತ್ತುಕೊಂಡು ನಮ್ಮ ಅಂದ ಪಿರಾಕದ ಕತೆಗುಲೆ ಆದು 100% ಈ ಊರುಡ್ಲ ತುಂಬ ಪಿಲಿ ಇತ್ತದೆ ಅವನಂಗ ತುಂಬ ಒಂಜಿ ಊರುಡಂಜಿ ಒಂಜಿ ಗುತ್ತಿದ ನಮಗ ಅವ ಶಕ್ತಿಲ ಅಂತ ಭಕ್ತಿಲ ಊರುದಾಗ್ಲ ಬದ್ದಾದವನ ಅಂತ ಅದಲ್ಲ ಉಪದ್ರಾಂಡ ಪೈಲೇದ ಉಪದ್ರಾಂಡ ಬತ್ತದ ಕೊನೋದಿತ್ತೆ ಅಪ್ಪಗ ಮಾತ ಯಜಮಾನಡನೆ ಕೊನೋದಿತ್ತೀರ ಆಯನ ಬೇನೆ ಬೇಜಾರನ ಏರ್ಲ ಕೇನೊಂದಿತ್ತೆ ಎಂಕ್ಲೆಗಾಗಿನ ಸಮಸ್ಯೆ ಮಾತ್ರ ಇಲ್ಲಿ ಊರ್ದಾಗ್ಲ ಸಮಸ್ಯೆ ಮಾತ್ರ ಕೊನೋಂತೆ ಆ ವಿಷಯ ಮತ್ತೆ ಈ ಫಿಲ್ಮ್ ನಂಗೆ ಆಯನ ಬೇಜಾರು ಉಂಟು ಅವು ಮಾತ ಈ ಫಿಲ್ಮ್ ಒಂಜಿ ಯಜಮಾನೆ ಆಯಿನಾಯೆ ಒಂಜಿ ಕಡೆಟ್ ಜನಕ್ಲೆಲ್ಲ ನ್ಯಾಯ ಒದಗಿಸೋಡು ಆಯನ ಬೇನೆಲ್ಲ ಉಂಟು ಆ ಬೇನೆಲ್ಲ ಒಂದು ಮಾಡ್ಕೊಡು ಊರ್ದ ಬಡದ ಆಯನ ಬೇನೆಲ್ಲ ಹಿಂಗೊಂದು ಊರ್ದಾಗ ಬೇತೆ ಅಪವಾದನ ಆಯ್ತೋನೆ ರೆಡಿ ಕೊಡು ಕರೆಕ್ಟ್ ಟೀಸರ್ ತೂನಗಲ ಒಂಜಿ ತರ ಕುತೂಹಲ ಅಂತ ರಮೇಶ್ ಅಣ್ಣನ ರೈಟ್ ತೂನಗ ಸಾಧಾರಣ ನಮಕ್ ಓ ದಾದ ಉಪ್ಪಪ್ಪ ಪಂಪುನ ಚಿತ್ತಿನ ಒಂದು ಫೀಲ್ ಬರ್ಕೊಂಡು ಐತೊಟ್ಟು ಒಂಜಿ ಬಾಲ್ಯದ ಪಾತ್ರ ಎಲ್ಲ ಬರ್ಕೊಂಡು ಉಂದಿತ ಬಗ್ಗೆ ಇಟ್ಟಿಲ್ಲ ಇಂಕ ಪಾತ್ರ ಬರ್ಕೊಂಡು ಅವಾಗ ಒಂಜಿ ಕತೆ ಇಂಪಾರ್ಟೆಂಟ್ ಆಕ್ಚುಲಿ ವಿಷಯ ಈ ಸಿನಿಮಾದ ಒಂದು ವಿಶೇಷ ಮಾಡ್ತಾರೆ ಈ ಸಿನಿಮಾ ಎಂಕನ ಒಂದು ಸೀಮಿತದಿರ 2 ಗಂಟೆದ ಸಿನಿಮಾ ನಮ್ಗೆ ವಿಷಯ ಇದೀಗ ಸುರುತ ಸೀನ್ ಮಿಸ್ ಮಾಡ್ತಿರಲಿ ಸಿನಿಮಾ ಸ್ಟಾರ್ಟ್ ಆದಾಗನೇ ಬತ್ತದ ಕುಳಿದು ಸುರುತ ಸೀನ್ ಬಂದಾಗ ಇದಕ್ಕೆ ಎಂಡಿಗೆ ಕ್ಲಿಯರ್ ಲಿಂಕ್ ಟೀಸರ್ ಎಲ್ಲ ಬಾಲ್ಯದ ಕೊಟ್ಟಾಂಗ ಏನ್ಪನ್ನಗ ಜನಕ್ಲೆ ಗೊಂಜಿ ಅವಲ ಏನ್ಪನ್ನದೆ ಎಂಚ ನಮಕ್ ಬಿಲಿ ಎಂಚನೋ ಅಂಚನ ಒಂಜಿ ಬಾಲ್ಯ ಪನ್ಪುನವಲ ಆತೆ ಕನೆಕ್ಟ್ ಆಪುಂಡು ಮೇ ಬಿ ಐಕೆ ಟೀಸರ್ ಪಾಡದ ಟೀಸರ್ ಉಪ್ಪು ನಮ್ಮ ಒಂಜಿ ಇಲ್ಲೇ ಬಿಟ್ಟು ಮಾತ್ರ 1 ನಿಮಿಷದ ಮಾತ್ರ ವಿಷಯ ಕೆಲವು ಉಂಡು ಎಮೋಷನ್ಸ್ ಕೆಲವು ಉಂಡು ಈ ಪಂಡ ಇರೆಗೆ ನಮ್ಮ ಮೋಕೆಡ್ ಇಲ್ಲ ಸಾಂಗು ನಂಜಿನ ಪ್ರಾಣಿ ಇಲ್ಲದಪ್ಪು ಐತ ಮಿತ್ತು ನಮ್ಮ ಬಾರಿ ಮೋಕೆಡ್ ಇದಪ್ಪ ಐತ ಎಮೋಷನ್ಸ್ ಉಂಟು ಅಂದ್ರೆ ಕೆಲವು ವಿಷಯ ಬಿಲಿ ಅತ್ತಂದೆ ಬೇತೆ ಪ್ರಾಣಿ ಎಲ್ಲ ಕೆಲವು ವಿಷಯ ಉಂಟು ದಯಪಂಡ ಹಳ್ಳಿದ ಬದುಕು ಪಂಡ ಐತ ಸುತ್ತನೆ ನಡಪುಂಡು ಒಂಜಿ ಊರ್ದ ಕೆಲಸದ ಏನ ಇಲ್ಲ ಉಪ್ಪುನ ಸಮಸ್ಯೆ ಎಡ್ಡೆ ಹಾಲು ರಟ್ಲ ಉಂಟು ಓಕೆ ಭರತ್ ಶೆಟ್ರ್ ಸಿನಿಮಾ ರಂಗಗ ಹೊಸತ್ ಪಾದಾರ್ಪಣೆ ಅವಳ ಡೈರೆಕ್ಷನ್ ದ ದಯಪಂಡ ಸಿನಿಮಾಗ ಬಂದಾಗನೇ ಜನಪನ್ ಬೇರೆ ಐ ಒಂಜಿ ಮರ್ಲಿ ಇಜ್ಜಂದ ಸಿನಿಮಾ ಮಲ್ಪರೆ ಸಾಧ್ಯನೇ ಇಜ್ಜಿ ಅವಳ ಒಂಜಿ ಡೈರೆಕ್ಷನ್ ಫಸ್ಟ್ ಟೈಮ್ ಇರು ಪಿಲಿ ಪಂಜಡ್ ಇರೊಂಜಿ ನಿರ್ದೇಶಕರಾದ ಗುರುತಿಸ ಒಂದುಲ್ಲರು ಏತ್ ಕಷ್ಟ ಅಂದಾಡಿರೆ ಕಷ್ಟ ಹಿಡಿದು ಫಸ್ಟ್ ನಮ್ಮ ಫಿಲ್ಮ್ ಒಂದು ಸ್ಟೋರಿ ಮಂತದ ಆನಾಗ ನಂಗೆ ಮೈನ್ ನಂಗೆ ಗೋಡ ಎಣ್ಣೆ ಒಂಜಿ ನಿರ್ಮಾಪಕಿ ಪ್ರೊಡ್ಯೂಸರ್ ಇಂಪಾರ್ಟೆಂಟ್ ಅಂಚನ ಅಪ್ರೋಚ್ ಅದು ಪೋನಾಗ ನನ್ನ ಫ್ರೆಂಡ್ ಯಾರು ಪ್ರತೀಕ್ ಪೂಜಾರಿ ಕಾವೂರು ಆಡ ಪೋನಾಗ ಆರೆಗ್ಲ ಸ್ಟೋರಿ ಖುಷಿ ಅಂದ್ರೆ ತುಲೆ ಒಂಜಿ ಫಿಲ್ಮ್ ಇದೆ ಯಾನ ಸ್ಟೋರಿ ಮುನ್ಪೆ ಡೈರೆಕ್ಷನ್ ಮುನ್ಪೆ ಮೈನ್ ಓಕೆ ಅವು ಮನ್ಪೆ ಅಂದ್ ಅಂದ ಇಕ್ಕೊಂಜಿ ನಿರ್ಮಾಪಕಿ ದಿಕ್ಕನ ಮಾತ್ರ ಏನ ಎದುರು ಅಂತ ನಮ್ಮ ನಂಬಿಕೆ ಇದು ಮನ್ಪೆ ಬಣ್ಣದ ಬೆರಿ ತಾಗ್ತದೆ ಮನ್ಪುಲೆ ಇದು ಬಣ್ಣಾದ್ರೆ ಅವು ಏಪಾಗ್ಲೇ ಹೊಸ ನಿರ್ದೇಶಕಿ ಕಥೆ ಪೊಸತ್ ಮುಂದೇನು ಒಂಜಿ ಧೈರ್ಯ ಗೊತ್ತೋಡಾಡಲ್ಲ ಅವಾಗ ಈ ಸಬ್ಜೆಕ್ಟ್ ಬಾರಿ ಡಿಫರೆಂಟ್ ಸಬ್ಜೆಕ್ಟ್ ನೆಕ್ ಪ್ರೊಡ್ಯೂಸರ್ ಗೊಬ್ಬರಲ್ಲ ಅದು ಅದ ತಾಕತ್ತಲ್ಲ ಗತ್ತಲ್ಲ ಒಂಜಿ ಎಡ್ಡೆ ನಮ್ಮ ಸೇರಿದ ಮನ್ಪು ಆರ್ಲ ಇನ್ನೋಲ್ಲ ಆತೇರಿ ಇನ್ನೋಲ್ಲ ಆತದೆ ದಯಪಂಡ ಎಂಗ್ಲ ಈ ಸ್ಟೋರಿ ಮನ್ಪು ಬರ್ತದೆ ಬರಸರ್ ಆರಿನ ಅಪ್ರೋಚ್ ಆದ ಆರು ಎಂಗ್ಲ ಫಸ್ಟ್ ಕತೆ ಬಂದಾಗ ಓಕೆ ನನ್ನ ಅದು ಒಂದು ಇಂಪ್ರೂವ್ಮೆಂಟ್ ಮಾಡ್ತದ ಬಲ್ಲೆ ತೂಕ ಮನ್ಪುಕ 5 ಬುಕ್ಕ ಎಂಗ್ಲೆಗ ಒಂದು ರೂಮ್ ಪಾಡ್ದು ಕೊಡ್ತು ಸುಮಾರು ಎಂಗ್ಲ ಒಂಜಿ 2 ತಿಂಗಳು ಬಿಟ್ಟು ಐನು ಕತೆ ಇನ್ಕ್ಲೂಡಿಂಗ್ ಪ್ರೊಡ್ಯೂಸರ್ಸ್ ಎಲ್ಲ ಐನು ಮುಡೆ ಒಂಜಿ ಗಿರ್ತದು ಬಿರ್ತದು ರೂಪಗಳು ಕ್ಲೈಮ್ಯಾಕ್ಸ್ ಗೊತ್ತು ಎಂಗ್ಲ ಒಂಜಿ 10 ದಿನ 15 ದಿನ ಎಂಗ್ಲ ಮಸ್ತ್ ಬಂಗವೈತೆ ನಿರ್ದೇಶನ ಪಂಪಿ ನಾವು ಎಲ್ಲೇ ಬೇರೆ ಅವಳ ಹಿರೇಗ ದುಂಬು ತದಂಡದ ಅನುಭವ ಇತ್ತಂಡ ಶಾರ್ಟ್ ಮೂವೀಸ್ ಮಾತ ಮಂದನ ಅನುಭವ ಇತ್ತು ನಾವು ಆಕ್ಟಿಂಗ್ ಮಂತೊಂದಿ ಆಕ್ಚುಲಿ ಮಂತೊಂದಿತ್ತೆ ಒಂಜಿ ಸಾಧಾರಣ ನಮ್ಮ ಮನ್ಕೊಡು ಅದನ್ನ ಮನ್ಕೊಡು ನೆಟ್ ಸಿನಿಮಾ ಪ್ರೀತಿ ದುಂಬೆ ಇತ್ತು ಸಿನಿಮಾ ಪ್ರೀತಿ ದುಂಬೆ ನಾಟಕ ಒಂದು ಮಂತೊಂದಿತ್ತೆ
ಒಂಜಿ ಹುಮ್ಮಸ್ ಇತ್ತು ದಯಪಂಡ ತುಳು ಸಿನಿಮಾ ಅಂದ್ಪಂಡ ಒಂಜೇ ಮರ್ಗಿಲಿಡು ಪೋಪುಂಡು ಪನ್ಪುನನ್ ಶಕ್ತಿ ನಮ್ಜಿ ಅಭಿಪ್ರಾಯ ಜನಕ್ಲೇಗುಂಡು ಇಂಚಿನ ಒಂಜಿ ಅಭಿಪ್ರಾಯ ಒಪ್ಪುನಗ ಒಂಜೆತ ಮಿತ್ತು ಒಂಜೆ ಫಿಲ್ಮ್ ಒಂಜೇ ರೂಟುಡು ಕೊನಪುನ ಮಾತ ಸುಲಭ ಅಂಚಾದುಪ್ಪನಗ ನಮ್ಮ ಪೊಸತ್ತು ಕೊರುಡು ಅಪ್ಪಗ ಮಾತ್ರ ಜನಕಲು ಒತ್ತೊಂಡ್ರೆ ಸಾಧ್ಯ ಅಂಚಾದುಪ್ಪನಗ ಒಂತೆ ಬಂಗದ ಬೇಲೆನೆ ಬೊಕ್ಕ ದಾದ ಬಂಡ ಕತೆ ತೊಟ್ಟಿಗೆ ನಂಗೆ ಒಂಜಿ ತಿಳಿಪಾರೆ ಜನಕಲು ತಿಳಿಬೋದು ಐಕ್ ಬೋರ್ಡ್ ಎಂಚಿನ ಬೋರ್ಡು ಐದು ನಮ್ಮ ಈ ಫಿಲ್ಮ್ ಹೊಡೆದಿತ್ತ ಸಿಚುವೇಶನ್ ಕಾಮಿಡಿ ಪೂರಕವಾಯಿನ ಕಾಮಿಡಿ ಹಳ್ಳಿ ದುಂಬು ಎಂಚ ನಡೋದು ನಮ್ಮ ಹೋಟೆಲ್ ಒಂಜಿ ಹೋಟೆಲ್ ಹೋಗೋಣ ನಮ್ಮ ಒಂಜಿ ಹೋಟೆಲ್ ಇರಾನೋರ್ ಇಪ್ಪಿ ಯಜಮಾನಿ ಓನರ್ ಉಪ್ಪಿ ಕೆಲಸದ ಉಪ್ಪಿ ಅಕ್ಲ ಒಂಜಿ ಮನ್ಪುನ ಒಂಜಿ ಉಪ್ಪುನಾನೆ ಐನೇ ದಿವ ಒಂದು ನಮ್ಮ ಒಂಜಿ ತಿಳ್ಕೆಲ ಬೋರ್ಡ್ ಒಂದು ದಯಪಂಡ ತುಳು ಸಿನಿಮಾಗ ಜನಕಲು ಬಾರಿ ಇಷ್ಟ ಮಲ್ಪು ನಿಂದ ಪಂಡನೆ ಒಂಜಿ ವರ್ಷನ್ ಕಾಮಿಡಿ ಅಕಲ್ ಎಕ್ಸ್ಪೆಕ್ಟ್ ಮಲ್ತೋ ಒಂದು ಉಪ್ಪೇರು ಏತ್ ಸಿನಿಮಾ ಏತ್ ಕತೆ ಗಟ್ಟಿ ಪೋಂಡಲ್ಲ ಕಾಮಿಡಿಗೆ ಉಪ್ಪು ಚಿತ್ತಿನ ಒಂಜಿ ಪ್ರಾಮುಖ್ಯತೆ ಬೇತೇನೆ ಅವಲ ನಮ್ಮ ತುಳುನಾಡು ವಿಶೇಷವಾದ ಅಂಚಾದ ಕಾಮಿಡಿದ ದಿಗ್ಗಜರ ನಕಲೇನೆ ಸಿನಿಮಾ ಕೊರಿಯಾಡ್ದವರಿಗೆ ತೂನಗನೆ ನಮಕ್ ತೆಲಿಕೆ ಬರ್ಕೊಂಡು ಸುಂದರೈ ಮಂದಾರ ರವಿ ರಾಮಕುಂಜ ಬೊಕ್ಕ ಪ್ರವೀಣ್ ಕೊಡಕಲ್ ರಂಜನ್ ಬೋಳೂರು ನಿಜವಾದ ಶೂಟಿಂಗ್ ಅನ್ನೋದು ಎಂಕ್ಲೆಗೆ ತಿಳ್ಕೆ ಭೋಜನ ರವಿ ರಾಮಕುಂಜನ ಕೆಲವು ಸೀನ್ ಎಂಕ್ಲೆನೆ ತಿಳ್ತೋಯ್ತು ನಾರ್ಮಲ್ ಪಾತ್ರನಗರೆ ನಮಕ ತೆಲಿಕೆ ಬರ್ಕೊಂಡು ಐಟ್ಲ ಆಕ್ಟಿಂಗ್ ಅಂದ್ ಪನ್ನಗ ಐಟ್ಲ ಇರ್ ಪಂಡರ್ ಒಂಜಿ ನಮ್ಮ ಊರ್ದ ಕಾಮಿಡಿ ಅನ್ಸಕಲ್ ನಮ್ಮ ದಿನಾಲ ತೂಪು ನಂಚಿತ್ತಿನ ಜನಕಲ್ ಅಕಲ್ ನಮಕ ಕನೆಕ್ಟ್ ಆಪುನ್ಲ ಬೇಗ ಬೊಕ ಅಕಲ್ನ ಕಾಮಿಡಿ ನಮ್ಮ ಆಲ್ರೆಡಿ ಬೇತೆ ಬೇತೆ ಫಿಲ್ಮ್ ತೂದಿತ್ತಿ ನೆಡ್ದ ಅದು ಬೋರ್ ಆಯರೆಲ್ಲ ಬಲ್ಲಿ ನಮಕ ಹೆಂಗೆ ಎಂಜೆತ್ತನ ಮಂಡ ಈ ನೆಡ್ದು ಸ್ಟೋರಿ ಹಿಡಿದು ಬಿದ್ದಾಯಿ ಕಾಮಿಡಿ ಪಾಯರ ಬಲ್ಲಿಂದ ಒಂಜಿ ಟ್ರ್ಯಾಕ್ ದುಲ್ಲ ಎಡೆ ಬರೋಡು ಇತ್ತು ಅವು ಎಂಗ್ಲೆ ತೂನ ಖುಷಿ ಆವೊಂದುಂಡು ದಂಡ ಇರ ಆ ಟ್ರ್ಯಾಕ್ ದುಲ್ಲ ಏ ಬರೋಂದುಂಡು ಕರೆಕ್ಟ್ ಕರೆಕ್ಟ್ ದಯಪಂಡ ಕಾಮಿಡಿ ಇಂದ ಪಂಡಿ ಕೂಡಲೇ ಒಂಚೂರು ವಲ್ಗರ್ ರೂಟ್ ಉಡ್ಲ ಪೋಯರೆ ಬಲ್ಲಿ ಬಂದು ನೆಟ್ಟಂಜಿನ ಊಳಂಚಿ ಕತೆಗೆ ಪೂರಕವಾದ ಕಾಮಿಡಿ ಅಂತೂ 100% ಜನಕ್ಕೆ ದಯಪಂಡ ಪ್ರೀಮಿಯರ್ ದ ರಿವ್ಯೂ ತೂನಗನೆ ಪಂಡಿ ಬಂಜಿ ನೆಲಿಕ್ಕೆ ತೆಲ್ತಾ ಪನ್ಪುನ ಚಿತ್ತಿನ ಒಪಿನಿಯನ್ ಪ್ರೀಮಿಯರ್ ಶೋ ನಗರ ಇತ ಎರಡು ಮೂಜಿ ಪ್ರೀಮಿಯರ್ ಶೋ ಅಂಡ ಅಪ್ಪಗಲ ಎಂಗ್ಲ ಥಿಯೇಟರ್ ಕುಲ್ದು ಈ ಕಾಮಿಡಿ ವನ್ನ ಒಟ್ರಾಸಿ ತಿಳ್ತೈತೆ ಮಸ್ತ್ ತಿಳ್ತೈತೆ ಎಂಗ್ಲ ನಾವು ಮಿಡ್ಲಿಡ್ ವಲನ್ನ ಅಂದಿತ್ತಂಡ ಎಂಗ್ಲ ಬೋದ ಅವಳು ಕುಲು ತೂಪುನಿದ ಅಕ್ಲೆನ ಇಂದು ಎಂಚೊಂಡು ತೂಕ ಕೆಲವು ಪುಂಜನಗಲಿನ ಮಸ್ತ್ ಅಟ್ರಾಕ್ಟ್ ಮಾಡ್ತೈತೆ ಈ ಸಿನಿಮಾ ಪುಂಜನಗಲಿಗೆ ಮಸ್ತ್ ಮುಟ್ಟಾಪುಂಡು ಈ ಸಿನಿಮಾ ತೂನಗ ಐಟ್ ಅಂಚ ಎಮೋಷನ್ಸ್ ಉಂಟು ಐದು ಒಂಜಿ ಕೆಲವು ಬಳಿತೊಂದಿತ್ತಾರೆ ಕೆಲವು ಸೀನ್ ಮಸ್ತ್ ಮುಟ್ಟ ಇತ್ತಿನ ಒಂಜಿ ಸಬ್ಜೆಕ್ಟ್ ಪಂಡ ಇಲ್ಲಲ್ಲ ನಡಪುನ ಎಂಚಿನ ಡೈಲಿ ದಾದಾನ ಒಂಜಿ ವಿಷಯ ಆದುಪ್ಪುನು ಇಲ್ಲ ಇತ್ತೆ ಆಯ್ಜಿಲ್ಲ ದುಂಬು ಆದುಪ್ಪುನು ಗೊತ್ತಾನ ಐನಿ ರೀಕಾಲ್ ಮನ್ಪೇರ ಅವಳ ವಿಶೇಷವಾದ ನಮ್ಮ ತುಳುನಾಡದಕ್ಕೆಲ್ಲ ಒಂಜಿ ವಿಶೇಷತೆ ಇದೆ ಅದೇ ಪಂಡ ನಮ್ಮ ಮಣ್ಣದ ನಮಕ್ ಸಂಬಂಧಪಟ್ಟ ವಿಷಯ ಅಂದ್ ಪಂಡ ಅಕ್ಲ ಖಂಡಿತ ಗೆಂದವೇರೆ ಅಕ್ಲೇನು ಬೇಗ ಅಕ್ಲಿಗೆ ಅವು ಕನೆಕ್ಟ್ ಆಪುಲ್ಲ ನಮ್ಮಂತೆ ಭಾವನಾತ್ಮಕವಾದ ಉಪ್ಪು ನೆಡ್ದಾದ ನಮಕ್ ನಮ್ಮ ಮಣ್ಣದ ಅಂದ್ ಪಂಡಿ ಕೂಡ್ಲೆ ನಮ್ಮ ಖಂಡಿತವಾದ ನಮ್ಮ ಧೈರ್ಯ ನಮ್ಮ ಮಣ್ಣದವೇ ನಮ್ಮ ಸುತ್ತಮುತ್ತ ಆಪನ ಕತೆ ನಮ್ಮ ಈ ಪಿರಿಯಕಲೆ ಕಾಲೋಡು ಆವದಿತ್ರ ಕಥೆನಿ ಮಸ್ತ್ ಕನೆಕ್ಟ್ ಆಗ್ಬಿಟ್ಟು ಮಸ್ತ್ ಕನೆಕ್ಟ್ ಆಗ್ಬಿಟ್ಟು ಅವರಿಗೆ ನಮ್ಮ ಫಿಲ್ಮ್ ತು ನಾವ್ಯಾಕ್ಲಿ ಇನ್ವಾಲ್ವ್ ಆಪೇರ ಇದಲ್ಲ ಜನಕಲ್ಲಿ ಇನ್ವಾಲ್ವ್ ಆದ ಪಂಡಾರಿಗೆ ದುಮ್ಮು ನಡತೊಂದು ಓಕೆ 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 ಒಂದು ಭರತ್ ಶೆಟ್ಟಡಕ್ಕೆ ನೋಡು ಕಥೆನು ಬರೆಯುವುದು ಅಂದಾಗ ಒಂಜಿ ಈ ಕಥೆನೆ ಬರೇಕ ಪನ್ಪುನಂಚಿತ್ತಿನ ಆಲೋಚನೆ ಎಂಚ ಬತ್ತಡು ಅಥವಾ ಉವಾಂಡಲ ಒಂಜಿ ಇನ್ಸಿಡೆಂಟ್ ಇರೆಗ್ ಪ್ರೇರಣೆ ಆಂಡ ಒಂಜಿ ಪ್ರಾಣಿಲೇನ ದದಾನ ಸಂಬಂಧಪಟ್ಟ ಒಂಜಿ ಪ್ರಾಣಿ ಪ್ರಿಯನೇ ಪ್ರಾಣಿ ಎಲ್ಲ ಪ್ರಾಣಿ ಅಂಚೆನ ಮಣ್ಣು ಒಂಜಿ ಕಾಡು ನಡಪುನ ಸ್ಟೋರಿ ಅದೆಲ್ಲ ಮಣ್ಕೊಡು ಇಂಚೆನ ಡಿಸ್ಕಸ್ ಮನ್ಪುನಾಗ ಎನ್ನ ಸಾಕೆ ಶೆಟ್ಟಿ ನನ್ನ ಮಿಗಿಲಿ ಡಾಕ್ಟರ್ ಸಾಕೆ ಶೆಟ್ಟಿ ನಾಡ ಇಂಚೆನ ಪಾತ್ರ ಹೊಂದಿದ್ದೆ ಎಂಕ್ಲ ನನ್ನ ಶಾರ್ಟ್ ಮೂವಿ ಎಲ್ಲಿ ಮೊಬೈಲ್ ಮತ್ತೆ ಮಂತೊಂದಿತ್ತ ಲಾಕ್ಡೌನ್ ಟೈಮ್ ಡೋರ್ ನಂಬರ್ 502 ಅಂಚೆ ಮಾತ ಮನ್ಪುನಿ ದದಾಲ ಮಂತೊಂದಿತ್ತ ಅದು ಹೊಡ್ತ ನಾಡಂಜೆ ಪಾತೆನ ಒಂಜಿ ಇಂಚೆನ ಪಾತ್ರ ದೀದಿತ್ತ ಅದು ಹೊಡ್ತನಗ ಒಂಜಿ ಮನ್ಪುಗ ನನಗ ಇನ್ನು ಕೊಲ್ಲುದು ಬರ ಸ್ಟಾರ್ಟ್ ಬಂದೆ ಅವಾಗ ಅನ್ನಡ ಬಂದೆ ಒಂದು ಮೂವಿಗೆ ಎಂದಿರು ಪಕ್ಕಾ ಫಿಕ್ಸ್ ಆದಿತ್ತ ಇಂದು ಎಂದು ಫಿಕ್ಸ್ ಆದಿತ್ತ ಇಂದು ಮೂವಿಗೆ ಎಂದು ಫಿಕ್ಸ್ ಆದಿತ್ತ ಇರ್ ಪಕ್ಕಾ ಒಂದು ಡೆವಲಪ್ ಟೀಮ್ ಸುಮಾರು ಟೀಮ್ ಆದ ಪ್ರೊಡ್ಯೂಸರ್ ಐಕ್ ಸೇರೊಂದು ಪ್ರೊಡ್ಯೂಸರ್ ನೊಟ್ಟಿಗೆ ಎಂಕ್ಲ ಬೊಕ್ಕ ಪ್ರವೀಣ್ ಕೊಡಕಲ್ ಪ್ರಕಾಶ್
ಸುರೇಶ್ ಬರ್ಮಠ ಬೊಕ್ಕ ಅಕ್ಷತ್ ವಿಟ್ಲ ಪೂರ ಒಟ್ಟು ಸೇರೊಂದು ಯಾನ್ ಬರಶೆಟ್ಟಡ ಕೇರ್ನೊಂದಾಂಡ ಇತ್ತೆ ಒಂಜಿ ದಿಗ್ಗಜ ಕಲಾವಿದರು ಮಲ್ಲ ಪುಗಾರ್ತೇನ ಪಡೆಯಿನಂಚಿತಿನ ಕಲಾವಿದೆ ಒಂಜಿ ರಮೇಶ್ ಅಣ್ಣನ ಪೂರ ಅಪ್ರೋಚ್ ಮಲ್ಪೋಡು ಒಂದು ಆನಗ ಇರೆಗ್ ಏತ್ ಬಂಗ ಆಂಡನ ಆರೆ ಬಣ್ಣ ದುಂಬೆ ಒಂಜಿ ಎಂಕ್ಲೆನ ಸಂಬಂಧ ದುಂಬು ಪಲಯನ ಲೆಕ್ಕನೆ ದೇಪಂಡಾರ್ ಏರೆಗ್ ಕೇಂಡಲ ಒಂಜಿ ಕಲೆಗೆ ಇಜ್ಜಿಂದ ಪನ್ಪೂಜೆ ಇರಂದು ಎಂಕ್ ತೋಚುಂಡು ದೇಪಂಡ ಸಾಧಾರಣ ತುಳುನಾಡು ಬರ್ಪುನ ಮಾತಾ ಸಿನಿಮಾಡ್ಲ ರಮೇಶ್ ಅಣ್ಣ ಉಪ್ಪು ನಾವು ತೂತಾರ ಆಕ್ಟಿಂಗ್ ಇಂಚೆನ ಪಾತ್ರದ ಅವೇ ಎಂಗ್ಲ ಇಂಚೆ ಬೋದನ ಎಂಗ್ಲ ರಡ್ಜನ ಒಟ್ಟಿಗೆ ಬೋತೀನಿ ಪ್ರೊಡ್ಯೂಸರ್ ಹೋದು ಪಾತ್ರ ಹಿಡಿದು ಹೀರೋಯಿನ್ ಡೆವಲಪ್ಮೆಂಟ್ ಮಾಡ್ಕೊಂಡು ಎಂಗ್ಲ ಒಂಜಿ ಫುಲ್ ಡಿಸ್ಕಷನ್ ಮಾಡ್ತದೆ ಇಂಚೆ ಇಂಚೆ ಮಾಡ್ದು ಬುಕ್ಕ ಮಾತೆಲ್ಲ ಬತ್ತೀರಾ ಟೀಮ್ ಬಿಲ್ಡ್ ಆಂಡ್ ಕತೆ ತೂನಗನೆ ಖುಷಿ ಅಂಡ ಅಂದ್ರೆ ರಮೇಶ್ ಭಾರಿ ಖುಷಿ ದೇವಂಡ ಈ ಕತೆ ನಮ್ಮ ಎಂಕ್ ಬರುತ್ತಿರ ಇಂಚ ಕತೆ ಬಣ್ಣನೆ ಎಂಕ ಅವು ನಿಜವಾತ ನಮ್ಮ ಎತ್ತೋ ವರ್ಷ ಇಂಚ ಕಾತದಿಂತ ಇಂಚರೊಂಜಿ ಪಾತ್ರ ಎಂಕ ತಿಕ್ಕೊಡುದು ನಾನೊಂಜಿ ಅಜಿಪತ್ತೆರಡು ಸಿನಿಮಾ ಮಲ್ದೆ ಎನ್ನ ಈತ ಎಕ್ಸ್ಪೀರಿಯನ್ಸ್ ಎಂಕ ಈತ ಶೋಕದ ಪಾತ್ರ ತೆಗಿಚ್ಚಿ ದೇಪಂಡ ಒಂಜಿ ಪ್ರತಿ ಕಲಾವಿದಾಗ ಒಂಜಿ ಆಸೆ ಪಟ್ಟಿಗೆ ಇಂಚಿನವೇ ಪಾತ್ರ ಮಲ್ಪಡು ಯಾನ್ ಇಂಚಿನ ಇನ್ನೊಂದು ಇದ್ದಾನೆ ಪೂರ್ಣ ಪ್ರಮಾಣದ ಒಂಜಿ ಬಾರಿ ಪೂರ್ಣದ ಪಾತ್ರ ತಿಕ್ಕೊಂಡು ಏನಿದೆ ಆ ಪಾತ್ರ ಎಂಕ ಬರಸೆಟ್ರು ನಿರ್ಮಾಪಕ ಕನಸು ನಿಜವಾದ 100% ಐರ್ಲ ಎಂಗ್ಲ ಪ್ರೀಮಿಯರ್ ಶೋ ಪೂರ ಅನ್ನಗ ನಿಜವಾದ ಜನಕಲು ಬರ್ತದ ನಮ್ಮನ್ನ ಆರಾಧ ಬರ್ತದ ನಮಕ್ಕಾಗಲು ಬರ್ಪಣ ಜನಕ್ಕೆ ಏನಾಗ ಬಂಗ ಬತ್ತನೆಗೆ ಸಾರ್ಥಕ ಅನ್ನೊಂದು ಎಡ್ಡೆ ರೋಲ್ ಕೊಡ್ತಾರೆ ಬಾರಿ ಶೋಕದ ರೋಲ್ ಬಂಡ ಪಂಡ ಇತ್ತೆ ಒಂಜಿ ಇಂಚಿನ ಇಂಚಿನ ಒಂಜಿ ಇಂಪಾರ್ಟೆಂಟ್ ರೋಲ್ ಉಂಡೊಂದು ಅದೇ ಪಂಡ ಬಾರಿ ಖುಷಿ ಅಂದ ಬಾರಿ ಇಷ್ಟ ಅರೆ ಬಾರಿ ಖುಷಿ ಅಂದ ಅಂಚ ರಮೇಶ್ ಅಣ್ಣನ ಮೋನೆಡ್ಲ ಒಂಜಿ ಲವಲವಿಕೆ ಜಾಸ್ತಿ ತೋಜೊಂದು ಸತ್ಯ ಎಂಕ್ ಬಾರಿ ಮುಟ್ಟ ಈ ಸಿನಿಮಾ ಪಾತ್ರ ಏರೋ ಮುರಣಿ ಪಾತೆರ್ನಾಗ ಪಂಡೇರು ಬೇತೆ ಒಂಜಿ ಮೂವಿದ ಶೂಟಿಂಗ್ ಇತ್ತುಂಡಲ ಯಾನು ಪೆಲಿಪಂಜ ರಿಲೀಸ್ ಆವಂದೆ ಯಾನು ಅವು ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಆದಲ ಒಳ್ಳೆರ್ ನೆಟ್ ಆಕ್ಚುಲಿ ಯಾನೆ ಪ್ರೊಡ್ಯೂಸರ್ ಯಾನೆ ಆಕ್ಚುಲಿ ನನ್ನ ಶೂಟಿಂಗ್ ನಡತದ ಬ್ಯಾಂಗ್ಳೂರ್ ಅಂದೆ ಅವೆಲ್ಲ ಸ್ಟಾಪ್ ಮಾಡ್ದೆ 10 ದಿನ ಶೂಟ್ ಮಾಡ್ದೆ ನಾನು 15 ದಿನದ ಶೂಟ್ ಉಂಟು ಯಾನ ಅಬನೆ ಬಂದೆ ಎಂಗ್ಲೆಗ್ ಇಂಚೆ ಪಿಕ್ಚರ್ ರಿಲೀಸ್ ಆವಂದು ಎಂಗ್ಲೆಗ್ ಯಾನ ಸಕ್ರಿಯವಾದ ಇತ್ತು ಒಳ್ಳೆ ಇತ್ರೆ ಎಲ್ಲ ಪಾರ್ಟ್ ಆದಿತ್ರೆ ಎಂಕ್ ಅವು ಎಂಕ್ ಪ್ರಮೋಷನ್ ರಿಲೀಸ್ ಆದ್ ಎಂಕ್ ಕುಳೋಜಿ 10 ದಿನ ಬೋಡು ಆತನ ಎಂಕ್ ಬರರ ಅಪೋಜಿಟ್ ಬಂತ ಒಂಜಿ ಸಿನಿಮಾದೊಟ್ಟು ಪುನ ಕಮಿಟ್ಮೆಂಟ್ ಇಲ್ಲ ಅಂದ ಇರ್ನ ಪ್ರೀತಿಲ ಸಿನಿಮಾ ಪ್ರೀತಿಲ ಬಂದ ಎಂಕ್ ವಿಷಯ ಜನಂದ್ರೆ ಎಂಕ್ ಈ ಸಿನಿಮಾ ಒಂಜಿ ಬದುಕು ವರ್ಪಣದ ಸಿನಿಮಾ ಈ ಸಿನಿಮಾ ಯಾರು ದಯಬಂಡ ಯಾನಿಗೆ ಪರಿಪೂರ್ಣವಾದ ಬೆನೋಡೆ ಅನ್ನ ದಯಬಂಡ ಎಂಕ್ ನಿರ್ದೇಶಕರು ಬಾರಿ ಅವಕಾಶ ಕೊಡ್ತಿರಂತೆ ಅಂಚೆ ನಿರ್ಮಾಪಕರಿಗೆ ಇಟ್ಲ ಕಮ್ಮಿ ಮಲ್ಚರ್ ನಿರ್ಮಾಪಕರ ಬಗೆಟ್ ಪಾತೆರೋ ಯಾನ್ ಎಂಚಿನ ಪಂಡೆನ ಕನ್ನಡ ಸಿನಿಮಾ ರಂಗಗ್ಲ ಮಲ್ಲ ಕೊಡುಗೆ ಕೊಡ್ತಿನಕಲ್ ನಮ್ಮ ಊರದ ಜವನೇರು ಅಂಚಾದು ಪುನಗ ಅರೆಗಲ ಎಡ್ಡೆ ಭವಿಷ್ಯ ಒಂಜಿ ಚೊಚ್ಚಲ ಪ್ರಯತ್ನ ಆರ್ನಲ ನಿರ್ಮಾಪಕರ್ನ ಬಗೆಟ್ ಇರಡ ಏನ್ ಪಾತೆರೋಡೆ ಆರ್ನ ಬಗೆಟ್ ಪಾತೆರ ದಯಪಂಡ ಒಂಜಿ ನಮ್ಮ ತುಳುವೇರು ಕುಡ್ಲ ಸಂಘಟನೆ ಉಂಡು ಒಂದು ಕೇನ್ ಪಟ್ಟೆ ಅಂದ್ರೆ ದಯಪಂಡ ತುಳುನಾಡಿಗಾರ ಕೊರ್ಪು ನಂಚಿತಿನ ಪ್ರಾಮುಖ್ಯತೆ ಇಟ್ಟಿಲ್ಲ ತೋಜುಂಡು ಭಾಷಾಭಿಮಾನ ಮಸ್ತ್ ಅರೆ ಭಾಷೆದ ಮಿತ್ತು ಬಾರಿ ಮೋಕೆ ಅಂಚನೆ ಎಂಕ್ಲೆ ನಮ್ಮೊಟ್ಟಿಗೆ ಸಿನಿಮಾ ಉಂಡು ಅನ್ಬೇಕ ಒಂಜಿ ನಿರ್ಮಾಪಕರ ಬಂಡಿ ಬೆಟ್ಟಿಗೆ ನಮ್ಮ ಒಂಜಿ ಬೇತನೆ ರೇದಿದು ಎಂಕ್ಲೆ ನಿರ್ಮಾಪಕರ ಅಂಚೆ ಬಂಡ ಎಂಕ್ಲೆ ನಿರ್ಮಾಪಕರು ಎಂಕ್ಲೆನ ಒಟ್ಟಿಗೆನೆ ಕತೆ ಮಕ್ಕಳು ಅವರು ಮಸ್ತ್ ಕ್ಲೋಸ್ ಅಂಡ ಮಸ್ತ್ ಕ್ಲೋಸ್ ಇರ್ತಾರೆ ಎಂಗ್ಲಿಗೆ ಅವು ಒಂಜಿ ಖುಷಿ ಪ್ರಧಾನ ಪಾತ್ರ ಬಂದಿರು ಒಂಜಿ ಇರುದುಡಿಗೆ ಆರು ಮಲ್ತಿನ ಪಾತ್ರ ಎಂಕ್ಲೆ ನಿಜವಾದ ಪ್ರೀಮಿಯರ್ ಶೋ ಆಮೇಲೆ ಡೈಮಂಡ್ ಮಸ್ತ್ ಜನ ಅಪ್ರಿಷಿಯೇಟ್ ಬರ್ತಿದ್ದಾರೆ ಆರೆಗೆ ಸಿನಿಮಾ ಪೊಸತ್ ಆಂಡ ಆರ್ನ ನಟನೆ ಸಿನಿಮಾ ಪೊಸತ್ ತೋಜಿ ಮಸ್ತ್ ಇನ್ನೋಲದಿರು ಅದು ಮಸ್ತ್ ವರ್ಕ್ಶಾಪ್ ಆರೇ ಮಾಡ್ತಿದ್ರು ಆರೇ ಪರ್ಸನಲ್ ಆದ ವರ್ಕ್ಶಾಪ್ ಮಾಡ್ದು ಆ ಸಿನಿಮಾಗೂ ಆ ಪಾತ್ರ ಒಂಜಿ ಪಾತ್ರ ಕೊಡ್ತಾನೆ ಡೈರೆಕ್ಟರ್ ಅದಕ್ಕೆ ನ್ಯಾಯ ಕೊಡ್ತೀರಿ ಅವು ಎಂಗ್ಲೆ ಖುಷಿ ಬೊಕ್ಕ ಎಂಟೆ ಕೊರ್ಪನ ಅವೇ ಸವಲತ್ತು ಈ ಸಿನಿಮಾ ಆವಡ್ದಾಂಡ ಅಂಬೇರ್ ಬಜೆಟ್ ಇತ್ತು ಡೈರೆಕ್ಟರ್ನ ಆ ಬಜೆಟ್ಗೆ ಎಂಚಿನ ಬೋರ್ಡ್ ಇದು ಕ್ಲಿಯರ್ ಓಲ್ಲ ಅಪ್ಪಗ ಬೊಕ್ಕ ಒಂಜಿ ಎಂಗನ ಪ್ರತಿ ಕಲಾವಿದರು ಒಂಜಿ ಪುಗಾರ್ ಬೇರೆ ಎಂಗನ ಸಿನಿಮಾ ಪ್ರೊಡಕ್ಷನ್ ಪ್ರತಿ ಬೇತ ಕಡೆ ಶೂಟಿಂಗ್ ಐನಲ್ ಪರ ಪಣ್ಣು ಇತ್ತರಿಗೆ ಪಿಲಿ ಪಂಜದ ದಯಪಂಡ ಎಂಕ್ಲೆನ ಒವ್ವೇ ಪೇಮೆಂಟ್ ಸತ್ ಪ್ರತಿ ಒಂಜಿ ಕಲಾವಿದನ ಪೇಮೆಂಟ್ ಅವರು ಟೆಕ್ನಿಕಲ್ನ ಪೇಮೆಂಟ್ ಅವರು ಒಂಜಿ ದಿನ ಅಂಚಿಂಚಾದ ಅಪ್ಪಗ ಸೆಟ್ಲ್ ಅವಾರು ಬೊಕ್ಕ ತಿನ್ಪುನ ವನಸಿಲ್ಲ ವನಸು ತಿನ್ನಸಿಲ್ಲ ಇದಕ್ಕೆ ತಿಂಡಿ ಚಾ ಪೂರ ಬೋಡಿತಿಲಿಕ ಅಪ್ಪಂಡ ಕಲಾವಿದರ್ನ ಸಂಪೂರ್ಣ ಆಶೀರ್ವಾದ ನಿರ್ಮಾಪಕರಿಗೆ ತಿಕ್ಕಿದೆ ಗೆಂದೋಡು ಬರ್ಪಡ ಒಂಜಿ ಖಂಡಿತ ಕಲಾ ಮಾತೇನ ಆಶೀರ್ವಾದ 100% ತಿಕ್ಕೊಂಡು ಒಂದು ಇಡೀ ಟೀಮ್ ಪುಗಾರ ಒಂದಿತ್ತು ಅದೇ ಎಂಗ್ಲಿಗೆ ದಯಪಂಡ ಅಗಲಿಗೆ ಆತ ಖುಷಿ ಅದ ಟೀಮ್ ಆತ ಎಂಗ್ಲಿಗೆ ತೂತೇರೆ ಅಂದ ದಯಪಂಡಾರೇನು ನಮ್ಮ ನೇರವಾದ ಭೇಟಿ ಆನಗಲ ತುಯ್ಯ ಮಸ್ತ್ ಡೌನ್ ಟು ಅರ್ತ್ ಖಂಡಿತ ಅಂಚನೆ ರಮೇಶ್ ಅಣ್ಣ ಇರು ಸುಮಾರಾತ ಸಿನಿಮಾಡ ಅಭಿನಯ ಮಲ್ತದು ಮಲ್ಲ ಮಲ್ಲ ಪಾತ್ರನೆಲ್ಲ ಮಲ್ತದಾರು ಐತ ಒಟ್ಟುಗು ಈರ್ನ ಒಟ್ಟುಗುಪ್ಪುನ ಕಲಾವಿದರೆಲ್ಲ ಬೊಳೆಪವು ನನ್ನ ಶೆತ್ತಿನ ಪ್ರಯತ್ನ ಎಲ್ಲ ಮಲ್ದಾರು ನೆಟ್ಟಿಲ ಕೆಲವು ಹೊಸ ಕಲಾವಿದರು ಬೇರೆ ಈರ್ನ ಒಟ್ಟುಡುಪ್ಪುನ ಕಲಾವಿದರ್ನ ಬಗೆಟ್ ಪನ್ಪುನು ದಾಂಡ ಈ ಸಿನಿಮಾ ಆಕ್ಚುಲಿ ಎಂಕ್ ಒಂಜಿ ರಂಗಭೂಮಿ ಯಾನ ಮಸ್ತ್ ಎಂಕ್ ಇನಿ ಯಾನ ರಂಗಭೂಮಿ ಈತು
ಪುದರ್ ಬರೋದಾನೆ ಕಾರಣ ಶಿವಪ್ರಕಾಶ್ ಪೂಜಾರಿಕರ ರಂಗಭೂಮಿ ಮಸ್ತ್ ಪುದರ್ ಮಾಡ್ತಿನಾರು ಸುಪ್ರಮ್ ಸೋಡ್ಲು ಒಂದು ಎಡ್ಡೆ ಪಾತ್ರ ಮಾಡ್ತಿದ್ರು ಅಂಚೆ ಒಂದು ಅರೆ ತುಳು ಸಿನಿಮಾ ಸರಿಯಾಗಿ ಅವಕಾಶ ಸಿಕ್ಕಿತ್ತು ಎಡ್ಡ ಕಲಾವಿದೆ ಮಸ್ತ್ ಸೀನಿಯರ್ ಕಲಾವಿದೆ ತುಳು ಸಿನಿಮಾ ಅರೆ ಅವಕಾಶ ಸಿಕ್ಕದ ಡೈರೆಕ್ಟರ್ ಬಂಡೆ ಐಟ್ ಒಂಜಿ ಎಡ್ಡೆ ಕ್ಯಾರೆಕ್ಟರ್ ಇತ್ತು ಲೀಡ್ ಕ್ಯಾರೆಕ್ಟರ್ ಐನು ಆರಡ ಮಲ್ಪಾಗಾನ ಅಂತ మీరు ಸರಿ ಮಲ್ಪ ಆ ಒಂದು ಪಾತ್ರನು ಅರೆಗೆ ಬರ್ತದೆ ಬಟ್ ಈ ಸಿನಿಮಾ ಪಿಲಿಪಂಜದ ಮುಖಾಂತರ ಅರೆಗೆ ಒಂದು ಎಡ್ಡೆ ಪಾತ್ರ ತೆಗಿದ್ರೆ ఒక ರಕ್ಷಣೆ ಮಾಡೋರು ಒಂದೇ ಟೀಮ್ ಹೊಡೆಯಲು ಸುಮಾರು ಸತಿ ಒಂಜಿ 10 ವರ್ಷ ಒಂಜಿ ನಾಟಕ ತಂಡ ಒಟ್ಟಿಗೆ ನಾನು ಬೊಕ್ಕ ರಕ್ಷಣೆ ಮಾಡಲು ಬೋಡೇನ ಸರಿಯಾಗಿ ಅವಕಾಶ ಧರ್ಮ ಚಾವಡಿಗಳು ಯಾನೇ ಪಾಡ್ದಿನ ರಕ್ಷಣೆ ಎಡ್ಡು ಅಪ್ಪಗ ಏನು ಬೇಡ ಒಂದು ರಕ್ಷಣೆ ಮಾಡೋರು ಎಡ್ಡೆ ಕಲಾವಿದೆ ಮೇರೆಗೆ ರಕ್ಷಣೆ ಮಾಡೋರು ವಿಷಯ ಗೊತ್ತಿತ್ತಂಗೆ ಆರೋಗ್ಯ ಒಂದು ರಕ್ಷಣೆ ಮಾಡೋರು ಈ ಸಿನಿಮಾಡು ಮಲ್ಪೊಂದು ರೋಲ್ ಉಂಟತಿ ಭಾರಿ ಡಿಫರೆಂಟ್ ಈಗ ಭಾರಿ ಜೀವಲ ಕೊಡ್ತಾರೆ ಭಾರಿ ಶೋಕದ ರೋಲ್ ಕೊಡ್ತಾರೆ ಇದು ರಾಜ್ಯ ಪ್ರಕಾಶ್ ಶೆಟ್ಟಿ ಅರೆಗಿಲ್ಲ ಅಂಜನೆ ಯಾರು ಒಂಜಿ ಸಿನಿಮಾಡು ಹೀರೋ ಮಾಡ್ತಾರೆ ನಮ್ಮ ಕೊಡ್ಲಂದ ಐದು ಕಾರಿಗೆ ಹೂವೇ ಸಿನಿಮಾ ಬೈಜಿ ತಿಕ್ಕಿಜಿ ಅವ್ರ ಒಂದು ಹತ್ತು ಗ್ಯಾಪ್ ಉಳ್ಳಿಬಿಟ್ರೆ ಆಗ್ಬಿಟ್ಟು ಎಂಕ್ಲನ ಸಿನಿಮಾದ ಮುಖಾಂತರ ಇತ್ತ ಪ್ರೊಡ್ಯೂಸರ್ ಪಣ್ಣಗ ಪ್ರೊಡ್ಯೂಸರ್ ಪಣ್ಣ ಒಂದು ಎಂಕ್ ಕತೆಕ್ ಬೋರ್ಡ್ ಆರ್ಟಿಸ್ಟ್ನಲ್ಲಿ ಬೋರ್ಡು ಆರ್ಟಿಸ್ಟ್ಗೆ ಎಂಗ್ಲ ಕತೆ ಮಂದಿಚ್ಚ ಈ ಸಿನಿಮಾ ಚೋಟ ಆರ್ಟಿಸ್ಟ್ಗೆ ಬೋರ್ಡ್ ಕತೆ ಮಂದಿಚ್ಚ ಕತೆಕ್ ಬೋರ್ಡ್ ಆಯ್ನ ಆರ್ಟಿಸ್ಟ್ ಎಂಗ್ಲಾಡೆ ಅಪ್ಪ ನಾಟ್ನಾಗ ಇದು ಪ್ರತೀಕ್ ಸರ್ ಬೊಕ್ಕ ಪ್ರಕಾಶನ ಒಂಜಿ ಕಾಂಬಿನೇಷನ್ ಒಂಜಿ ರೋಲ್ ಫ್ರೆಂಡ್ಶಿಪ್ ಇದು ಫ್ರೆಂಡ್ಶಿಪ್ ಸಾಂಗ್ ಯಾನ್ ಫ್ರೆಂಡ್ಶಿಪ್ ಸಾಂಗ್ ತೂಯೆ ದಯಪಂಡ ನಮಕ್ ಲೈಫ್ ಮಾತ ಬಾಂಧವ್ಯ ಇರ್ದಿಲ್ಲ ಒಂಜಿ ವಿಶೇಷವಾಯಿನ ಬಾಂಧವ್ಯ ಒಂಜಿ ಸ್ನೇಹ ಪಂಪಿನವು ಆ ಸಾಂಗ್ ಲ ಬಾರಿ ವೈರಲ್ ಆಗ್ತಂಡು ಅಂತೂಯೆ ಅವ ರಕ್ಷಣ ಸಂದೇಶನ ಕಾಂಬಿನೇಷನ್ ಬೈದಿನ ಚಿತ್ತಿನ ರಕ್ಷಣೆ ಒಂಜಿ ಅಪರೂಪದ ಪ್ರತಿಭೆ ರಕ್ಷಣೆ ಆಕ್ಚುಲಿ ತುಳು ಸಿನಿಮಾ ಇನಿಮುಟ ಆತ್ ಫ್ರೆಂಡ್ಶಿಪ್ ಸಾಂಗ್ ಬೈಜಿ ಕನ್ನಡ ಬೆತ್ತ ನೆಟ್ಟದ ಇರು ಲ್ಯಾಂಗ್ವೇಜ್ ಫ್ರೆಂಡ್ಶಿಪ್ ಸಾಂಗ್ ಬರ್ತದೆ ತುಳುಟು ಬತ್ತದ ಫ್ರೆಂಡ್ಶಿಪ್ ಸಾಂಗ್ ನಮ್ಮ ಸಿನಿಮಾ ಯಾರು ದಾಯ ಬಂದ ನಮ್ಮ ಪಿಲಿಪಂಜ ಸಿನಿಮಾ ಪೂರ ಪೊಸತ್ತು ಕೊಡ್ತದೆ ತಂತ್ರಜ್ಞಾನದ ವಿಷಯದಲ್ಲ ಎಂಟನೇ ಪೊಸತ್ತು ಒಂದು ಹೆಮ್ಮೆಡು ಬಲ್ಪು ನಮ್ಮ ಅಹಂಕಾರಡು ಮನೋಂಜ ಹೆಮ್ಮೆಡು ಬಲ್ಪ ಪ್ರತಿ ಒಂಜಿಲ್ಲ ತುಳು ಸಿನಿಮಾ ರಂಗೋಗು ಎಂಜಿನ ಕೊರಡು ಪೊಸತ್ತನ್ನು ಪಿಲಿಪಂಜ ಕೊರೊಂದುಂಡಿತ್ತೆ ತಂತ್ರಜ್ಞಾನದ ಬಗ್ಗೆ ಎಟ್ಲ ಪಾತೆರೋಡು ದಯಪಂಡ ವಿಶೇಷವಾಯಿನ ಅಂಚಿತ್ತಿನ ಹೊಸ ಪ್ರಯೋಗ ತಂತ್ರಜ್ಞಾನದ ಆತಡು ಇರು ಪನ್ಪುನಂದ ಬರತ್ಸ ಪಂಡ ಇರೇಗದ ಕತೆಕ್ ದಾದ ಪೂರಕವಾದ ಬೋರ್ಡ್ ಇತ್ತನ ಸಿಜಿ ವರ್ಕ್ ಐದು ನಮ್ಮ ನೆಟ್ಟು ಬಂತದ ಬೋರ್ಡ್ ಒಂದು ಬಂಡದು ಪಂಡ ಒಂಜಿ ಪಿಲಿತ ವಿಷಯ ದಾದ ಏನಾಯ್ತದೆ ಆ ಒಂಜಿ ಸಿಜಿ ಬೋರ್ಡ್ ಇತ್ತು ನಿಂಗೆ ಬೋರ್ಡ್ ಇತ್ತು ಸಿನಿಮಾಗ ಹೋಗ್ಬೋಡು ಐದು ಓಲ್ ಕೊರ್ರ ಹಾಕೊಂಡು ಅವಳು ಇಂಕ್ಲ ಏನು ಕೊಡ್ತಾರೆ ಅವಳ ಒಂಜಿ ವಿಶೇಷವಾದ ಈ ಸಿನಿಮಾಡ ತೂಯರ ವಿಶೇಷ ಪ್ರಯತ್ನ ಇಂಕ್ಲೇನ ಇವಕಲ ಒಂದು ವಿಷಯ ನನ್ನದು ಹೆಚ್ಚಿನ ಪುತ್ತೂರದ ಕಲಾವಿದರ ಅಭಿನಯ ಅಂದ ಒಬೆ ಅನ್ಪಂಡೆ ಈತ ಕಾಮಿಡಿ ಇಡ್ತುಂಡಲ ಅಕಲೆ ಉಳಿರು ಆಲ್ಮೋಸ್ಟ್ ನಮ್ಮ ಆಕ್ಚುಲಿ ರವಿ ರಾಮಕುಂಜ ಸುಂದರ ರೈ ಮಂದಾರ ನಮ್ಮ ಪುತ್ತೂರದಲ್ಲಿ ಯಾನ್ ಮೇರೆ ಪುತ್ತೂರದ ಕಲಾರಂಗದ ಮುತ್ತುಲು ಮಾತಾ ಕಾಲೇಜಿಗೆ ಕಲ್ತಾನೆ ದಯಾನಂದ ರೈ ಬೆಟ್ಟಂಪಾಡಿ ಉಳಿರು ಅರೆಲ್ಲ ಎಡ್ಡೆ ರೋಲ್ ಮಾಡ್ತಾರೆ ಎಡ್ಡೆ ಬಂದರು ಬೊಕ್ಕ ವಿಜಯ್ ಹರಿ ರೈ ಉಳಿರು ಪೂರ ಸಾಧಾರಣ ನಮ್ಮ ಪುತ್ತೂರದಲ್ಲಿ ಹೆಚ್ಚಿನ ಪ್ರಾರ್ಥನೆ ಬಂದ್ರ ಒಂಜಿ ಬೊಕ್ಕ ದಯ ಬಂಡ ಯಾನೆ ಈ ಸಿನಿಮಾದ ಬಗ್ಗೆ ಪುತ್ತೂರದ ಬಗ್ಗೆ ಬರ್ಪೆ ದಯ ಬಂಡ ಪುತ್ತೂರುಗಳ ಈ ಸಿನಿಮಾಗಳ ಮಸ್ತ್ ಸಂಬಂಧ ಉಂಟು ದಯ ಬಂಡ ಪುತ್ತೂರಿನ ಒಂಜಿ ಹಳ್ಳಿ ಸೊಗಡುದ ಸಿನಿಮಾದ ಮಾಡ್ತಾರಮ್ಮ ನಮ್ಮ ಮನ್ವಿದ್ದ ಸಿನಿಮಾ ಅಂತ ನಮ್ಮ ಊರದಾಗ್ಲಿಕ್ಕೆ ಪ್ರತಿ ಹಳ್ಳಿಗೆ ಮುಟ್ಟುನಂಚಿನ ಸಿನಿಮಾ ವಿಜಯ್ ಹರಿರ ಇಲ್ಲ ಲಾಫಿಂಗ್ ಬುದ್ದಡ್ ಮೇನ್ ರೋಲ್ ಮಂದಿನ ಆಂಡಲ ನಮ್ಮ ತುಳು ರಂಗ ಸಿನಿಮಾ ಮಲ್ಪುನು ಅಂಡ ಒಂಜಿ ಕನೆಕ್ಷನ್ ಬೇತೆ ಜನಕ್ಕೆ ಅವು ಪ್ರತಿ ಕಲಾವಿದ ಲಂಚನೆ ಬರ್ತದೆ ಎನ್ನ ಅಪ್ಪೆ ಭಾಷೆ ಮಲ್ಪೆ ಒಂಜಿ ವಿಷಯ ಬೇತೆ ಮೊರ ನಂಜ ಒಂಜಿ ಅದಕ್ಕೆ ಓಣಗಾರ ಬಂದಿರು ಮೂಲೆ ಪುತ್ತೂರುಡು ಒಂಜಿ ಎಂಜ ಪಿಲಿತ ವಿಷಯ ಬಂದಾಗ ತುಂಬಿಂಚೆಂಜ ಬತ್ತದ ಊರು ಬತ್ತು ಪಿಲಿ ಉಪದ್ರವ ಅಂತ ಒಂದು ಇತ್ತು ನಾನು ಆಯ್ನ ಸ್ಟೋರಿ ಇದ್ರಲ್ಲಿ ಅಂಚಿನ ಸ್ಟೋರಿ ಮತ್ತೆ ಕೆಲವು ಉಂಟು ನಮ್ಮ ಮೂಲೆ ಪಿಲಿಕ್ಲಿನ ಉಪದ್ರ ತುಂಬ ನಮ್ಮ ಹಿರಿಯಗಳ ಪಣ್ಣ ಕೇಳೋರು ಇಲ್ಲದ ಕಟ್ಟದ ಬಾರಿನ ಮತ್ತೊಂದು ಹೋಗಿದ್ರು ನಮ್ಮ ತೂಯಿನ ನಮ್ಮ ಕೇನ್ ನಂಚಿತ್ತಿನ ವಿಚಾರ ಅದಲ್ಲ ಐದು ಪಿದಯಾಯಿ ನಂಚಿತ್ತಿನ ವಿಚಾರಲು ಅತ್ತ ಪಿಲಿಕ್ಲ ನಮ್ಮ ಊರುಗಳ ಬಾರಿ ಸಂಬಂಧ ಉಂಟು ಅದರಲ್ಲಿ ಕೆಲವು ಪುದರ್ಲೇ ಉಂಟು ಪಿಲಿಮಲೆ ಅವು ಒಂದು ಪುರ ಇಜಿಂಡಲ ಬಂದ್ಬಂದು ಮಯಮಲ್ಲ ಪಿಲಿಯ ಮತ್ತೆ ಪಂಡ ಅಂಚ ಒಂಜಿ ಅತಿಯಾಯಿ ನಂಚಿತ್ತಿನ ಒಂಜಿ ಶ್ರದ್ಧೆಗಳ ಅವಿನ ಹೋಲಿಕೆ ಮಲ್ಪುವ ನಮ್ಮಲ್ಲ ಇತ್ತೆ ಸಿನಿಮಾಡ್ಲ ಅಂಚನೆ ಮಾಮಲ್ಲ ಒಂಜಿ ಕಲಾವಿದೆ ಪಂಡ ಸಿನಿಮಾ ಅಂತ ಪಂಡ ಪಿಲಿತ ಲೆಕ್ಕ ಪನ್ಪಾತೆ ಹೋಲಿಕೆ ಒಪ್ಪುಂಡು ಏಪಲ ಅಂಚನೆ ಅಂಚನೆ ಸಿನಿಮಾಡ್ ಒಂಜಿ ಲವ್ ಸ್ಟೋರಿ ಲ ಪೋಪುಂಡು ಒಂದು ಫೈಟ್ ಸೀನ್ಸ್ ಲ ಉಂಡು ಒಂದು ಪಂಡ ಆಕ್ಚುಲಿ ಫೈಟ್ ಸೀನ್ ಸುರೇಶ್ ಶೆಟ್ಟಿ ಬುಕ್ಕ ನವೀನ್ ಲೋಬು ಬಾಂಬೆದರ್ ನವೀನ್ ಲೋಬು ಬಾಂಬೆದರ್ ಮುಗ್ಲು ಫೈಟ್ ಮಾಸ್ಟರ್ ಸ್ಟಂಟ್ ಮಾಸ್ಟರ್ ಮುಗ್ಲು ಅಡ್ಡಿ ಜನತಂದಟ್ಟು ನಮ್ಮ ಹಳ್ಳಿ ನಡಪನ ಫೈಟ್ ದೆಟ್ಟೊಂಜಿ ಕಂಡೊಂದು ಒಂಜಿ ಫೈಟ್ ಉಂಟು ಬಾರಿ ಸೋಗದ ಫೈಟ್ ಕಂಡದ ಕೆಸರದ ಕಂಡುಡು ಒಂಜಿ ಬಾರಿ ಸೋಗದ ಫೈಟ್ ಕಂಪೋಸ್ ಬಂದಿರು
ಫೈಟ್ ಬಾರಿ ಡಿಫರೆಂಟ್ ಉಂಟು ಎರಡು ಫೈಟ್ ಉಂಟು ಓಕೆ ಅಂಚೆ ಜನಕ್ಲೆಗ್ ಮಾತಲ್ಲ ಒಂದೇ ಸಿನಿಮಾ ತಿಕ್ಕು ಗ್ಯಾರಂಟಿ ಬರ್ಬೇಕು ನಿರೀಕ್ಷೆ ದಿದ್ದು ಬತ್ತಿನಂಗೆ ನಿರಾಸೆ ಖಂಡಿತ ಅಂಚನೆ ನೀ ಒಂಜಿ ಪಿಲಿ ಪನ್ಪುರ ಒಂಜಿ ಪುದರ್ದ ನೆಟ್ಟಿಡಿತೆ ನಮ್ಮ ದೈವಲನ ವಿಚಾರ ಬಂದಾಗ ನಮ್ಮ ನಂಬಿಕೆದ ವಿಚಾರಲು ಬಂದಾಗ ಸಿನಿಮಾ ರಂಗಡವೇನು ತೋಜನಾಗ ಒಂಜಾತ ಜನಕಲ್ನ ವಿರೋಧಲ ಬರ್ಪುಂಡು ಪಿಲಿಯಿಂದ ಪನ್ನಗಲ ಐಕೆ ರಿಲೇಟೆಡ್ ಆಯ್ನ ಚಿತ್ತಿನ ಟಾಪಿಕ್ಗೆ ಪೋಪುಂಡು ನಿತ್ತ ವಿಚಾರಡ್ ಪಾತೇರು ನಿಂದ ಪಿಲ್ಲಿ ಪನ್ಪುರ ಒಂಜಿ ಊರುಡು ಬತ್ತನ ಸಮಸ್ಯೆ ಊರುಡು ಒಂಜಿ ದಲ್ಲ ಸಮಸ್ಯೆ ಬಂತೇನು ಐನ ಪರಿಹಾರ ಮಲ್ಪಡವು ನೆಟ್ಟು ಒಂಜಿ ಓವೇ ದೈವ ದೇವರಿಗೆ ಸಂಬಂಧಪಟ್ಟ ಸಿನಿಮಾ ಖಂಡಿತ ಆ ತುಳುನಾಡು ದುಂಬುದ ನಮ್ಮ ಕಾಲೋಡು ಹಿರಿಯಂಗ ಡೈಮಂಡ್ ಪಿಲಿ ಬತ್ತದ ಒಂಜಾತ ಉಪದ್ರ ಕೊಡ್ತು ಅವು ಎಂಚ ನಿವಾರಣೆ ಆಪುಂಡು ನಂಗೆ ಕೊಂಚ ಬಂಗ ಬಣ್ಣಗ ಅದಲ್ಲ ಆವಡು ಪ್ರಾಣಿಲೆಡ ವೈಟೆ ಆವಡು ನಮ್ಮ ಫಸ್ಟ್ ಬೋದು ಎರಡು ನಮ್ಮ ಪ್ರಾರ್ಥನೆ ಖಂಡಿತ ಅಂಚ ದೈವದ ಮಿತ್ತದ ನಂಬಿಕೆ ನಂಬಿಕೆಯನ್ನು ಒರಿಪಾದ ಮಲ್ಪಡ ಸಿನಿಮಾ ಅಂಚ ಒವೇ ರೀತಿದ ಧರ್ಮ ಶ್ರದ್ಧೆಗೂ ಖಂಡಿತ ಡಿಸೆಂಬರ್ 16 ಅತೆ ಬಾರಿ ಬಹು ನಿರೀಕ್ಷಿತವಾದ ನಮ್ಮ ಕಾತೊಂದು ಪುನಂಚಿತ್ತಿನ ದಿನ ಜನಕಲ್ಲ ಅದೇ ಪ್ರೀತಿ ಖಂಡಿತ ಜನಕಲ್ಲ ಆಶೀರ್ವಾದ ಬಂದ್ರೆ ನಾನು ನೆಕ್ಸ್ಟ್ ನಮಕ್ ಫಿಲ್ಮ್ ಮನ್ಪೇರು ಒಂಜಿ ಖಂಡಿತ ಅವಕಾಶ ತುಳುವೇರು ಮಾತಿರ್ಲದ ತುಯ್ಯರ್ನಂಡ ಸಿನಿಮಾ ವಿಷಯ ಅಂಚದ್ದು ಯಾನಂಡ ತುಳು ಭಾಷೆದ ಮಿತ್ತ ಅಭಿಮಾನ ಅದಿತ್ತು ಪ್ರತಿ ಒಂಜಿ ಇಲ್ಲದಾಗೆಲ್ಲ ಬರ್ತದೆ ಈ ಸಿನಿಮಾ ತೂಡು ದಯಪಂಡ ತುಳು ಭಾಷೆದ ಸಿನಿಮಾ ನಮ್ಮ ಪನ್ಪ ತುಳು ಭಾಷೆ ಒರಿಯೋಡು ಖಾಲಿ ಬಾಯಿಡು ಬಂಡ ಇಂಚಿನಂಚಿನ ಪ್ರಯತ್ನ ಬಂದಾಗ ಮನ್ಪುನಾಗ ಪ್ರತಿ ಊರಿಲ್ಲ ಒಂಜಿ ಇಲ್ಲದು ಪ್ರತಿ ಊರಿಲ್ಲ ಬರ್ತದೆ ಈ ಸಿನಿಮಾ ತುಂಡ ಎಂಕ್ಲ ಬತ್ತ ಬಂಗ ಬತ್ತಿನೆಲ್ಲ ಸಾಕ್ತಾಗ ಬೊಕ್ಕ ಸಿನಿಮಾಲ ಎಡ್ಡೆ ಕೊಡ್ತಾವು ಜನಗಳು ರೀಚ್ ಆಗುದು ಜನಗಳು ತೂಡು ಐನಾತ್ ಮೌತ್ ಪಬ್ಲಿಷ್ ಆಗುಡು ಪೂರ ಜನ ಬಾಯಿ ಪ್ರಚಾರ ಮಾಡ್ತದ್ದು ಈ ಸಿನಿಮಾ ತುಂಡ ಖಂಡಿತ ಒಂಜಿ ಸಾರ್ಥಕತೆ ಉಂಟು ತುಂಡಾರೆ ಅಕ್ಲಿ 100% ಇಷ್ಟ ಪ್ರಚಾರ ಬೋಡುಂದಿ ಜಕ್ಲೆ ಮೇನ್ ಮೂಲ ಬೋಡೆ ನವೆ ಪ್ರಚಾರ ನಮ್ಮ ಎತೆ ಪ್ರಯತ್ನ ಮಂತುಂಡಲ ಜನಕಲು ನಮಕ ಸಪೋರ್ಟ್ ಕೊರ್ಜಿನ ನಮ್ಮ ದಾಲ ಮಲ್ಪರೆಗೆ ಸಾಧ್ಯ ಐತೆ ಎಲ್ಲ ಕೆಣ್ಣೈತೆ ಒಂಜಿ ನಿರ್ದೇಶಕರು ನಿರ್ಮಾಪಕರು ಬಾರಿ ಪೊರ್ಲದ ಒಂಜಿ ಪ್ರಯತ್ನ ಮಲ್ದಿರು ತುಳು ಸಿನಿಮಾ ರಂಗೋಡು ನಮ್ಮ ಮನ್ನದ ಕಥೆನ ಒಂಜಿ ಕೊನತದ್ದು ಕನೈದ ಡಿಸೆಂಬರ್ 16 ರಿಲೀಸ್ ಆಗೊಂಡು ಪ್ರತಿ ಒಂಜಿ ಇಲ್ಲದಾಗೆಲ್ಲ ಈ ಸಿನಿಮಾ ತೂಲೆ ದಯಪಂಡ ನಮಕ್ಕೂ ನಮ್ಮ ನಿತ್ಯ ಜೀವನಗೂ ಸಂಬಂಧಪಟ್ಟ ಒಂಜಿ ಸಿನಿಮಾ ಪಿಲಿಪಂಜ ಡಿಸೆಂಬರ್ 16 ರಿಲೀಸ್ ಆಗೊಂಡು ಮಾತೆಲ್ಲ ತೂಲೆ ಎಂಗ್ಲೆ ಸಪೋರ್ಟ್ ಮನ್ಪುಲೆ ಈ ಸಿನಿಮಾನಿಗೆ ಎಂದರೆ ಬಂದು ಏನು ಈ ಸುದ್ದಿ ವಾಹಿನಿದ ಮುಖಾಂತರ ಕೇಳೋದಿಲ್ಲ ಡಿಸೆಂಬರ್ 16 ನಮ್ಮ ಫಿಲ್ಮು ನಮ್ಮ ಕೈತಳದ ಥಿಯೇಟರ್ ನಿಕ್ಲಬಹುದು ತೂಲಿ ಫಸ್ಟ್ದ ವಾರನೇ ತೂಡು ದಯವಂಡ ಫಸ್ಟ್ದ ವಾರ ಇರಿಗೆ ತೂಣಂಡ ನೆಕ್ಸ್ಟ್ದ ವಾರಕ್ಕೆ ನಮ್ಮ ಸ್ಕ್ರೀನ್ಸ್ ಜಾಸ್ತಿ ಇಕೊಂಡು ನಿಕ್ಲ ಮಾತಾಡಲ ಒಂಜನ ವಿನಂತಿ ನಿಕ್ಲು ಫಸ್ಟ್ದ ವಾರನೇ ತೂಲಿ ನಿಕ್ಲೆ ಮಾತಾಡಿದ ಪ್ರೀತಿ ನಿಕ್ಲಿನ ಆಶೀರ್ವಾದ ಉಪ್ಪಾಡನೆ ಎಂಕೇನು ಥ್ಯಾಂಕ್ ಯು ಸೋ ಮಚ್ ಜನಕ್ಲಿಗೆ 100% ಎಂಟರ್ಟೈನ್ಮೆಂಟ್ ಒಟ್ಟಿಗೂ ಒಂಜಿ ಭಾವನಾತ್ಮಕ ಕನೆಕ್ಷನ್ಲ ಈ ಸಿನಿಮಾ ಕೊರ್ಪುಂಡು ಒಂದು ಪನ್ಪರಪಂಡ ಸಿನಿಮಾ ತೂಯಿ ಪೊಕ್ಕಲ ಪ್ರೇಕ್ಷಕರನ ಮನಸ್ಸಡು ಆ ಒಂಜಿ ಸಿನಿಮಾ ಅಂಚನೆ ಒರಿ ಉಂಡು ಪನ್ಪುನನ್ ಚಿತ್ತಿನ ನಂಬಿಕೆ ನಿಕಲ್ನ ಅಂಚಾದ ಜನಕ್ಕಲ್ಲ ನಿಕಲ ನಂಬಿಕೆಯನ್ನು ಒರಿಪಾವಾಡ ಸಿನಿಮಾ ಗೆಂದಡು ನನಾತ್ ಕಲಾವಿದರ ನಿಕಲ್ ನೋಟು ಉಳ್ಳಿರ ಅಕ್ಲೆಲ್ಲ ಪಾತೆರ್ಪೌಡು ದಯಪಂಡ ಕಾಮಿಡಿ ಕಲಾವಿದರೇನು ತೂಪುನ ಅಂದು ಪಂಡನೆ ಜನಕ್ಲೆ ಒಂಜಿ ಬಾರಿ ಕ್ರೇಜ್ ಅಂಚಾದ ಅಕ್ಕಲ್ನ ಬಗೆಟ್ಲ ಪಾತೆರೋಡು ನಮ್ಮ ಅಕ್ಕಲ್ಡಲ ಪಾತೆರ್ಪೌಡು ಸರಿ ಸೊಲ್ಮೇಲು ಈತು ಪೊರ್ತಿ ಇಂಕ್ಲೊಟ್ಟು ಪಾತೆರ್ ಅವಕಾಶ ಸಿಕ್ಕಿದಂಗೆ ಸುಮ್ಮನೆ